Hare Krishna. Shubha Dina. Shubha Dina. Dura പോകുന്നില്ല ഇനി ഏറെ ബർത്ത്ഡേ ഏറന ശ്രുത്തിന ബർത്ത്ഡേനാ ദൂര പോകുന്നില്ല ಒಕ್ಕ ಏರಗ್ ಮರ್ದು ತಾಯಿಗ್ ಸಿಂಹಗ್ ಒಕ್ಕ ಒಕ್ಕ ಜರಕ್ ಹರೇ ಕೃಷ್ಣ ಈ ಬರ್ತಡೇಗೆ ದೇವಸ್ಥಾನಕ್ಕೆ പോകുന്നില്ല നമുക്ക് കൃഷ്ണക്ക് മരുന്നിക്ക് പോയാൽ ഉള്ളൂ എന്നുവെച്ചാൽ ഉബാരക്ക് പോയി ഉബാര ದೇವಸ್ಥಾನಕ್ಕೆ ಹೋದು ಕೃಷ್ಣಗೆ ಮರ್ದಿಗೆ പോകും ಮತ್ತೆ ಕೃಷ್ಣ ಹನಿ ಇದ್ದಲು ಹೆಂಗೂಲಿ ഞാന് ಕೃಷ್ಣ ಕೃಷ್ಣನ ಒಪ್ಪ ಮತ್ತೆ ಕೃಷ್ಣ ನಾನು ಬರ್ತಡೇಗೆಲ್ಲ ಹೆಂಗದಿತ್ತು ನಿತ್ತ ನಾನು ಪಾಡ್ದಿದ್ದೀನಿ ಫೋಟೋಗೆ ಪಾಡ್ದಿತ್ತೇನಿ ಬರ್ಸಲದ ಉದ್ದೌಡಂತ ಪಾಡ್ಸಿ ಸುತ್ತಾನೆ ಪಾಡೆ ಕಂಫರ್ಟಬಲ್ ಆಪುನತಿ ಅಂಚ ಮಾತೆರೆಗ್ಲ ಶೀತ ಹೆಂಗ್ ಶೀತ ಅನಿಗೆ ಶೀತ ಪಪ್ಪಗೆ ಶೀತ ಮಾತೆರೆಗ್ಲ ಮತ್ತೆ ಪೋನಿಲ್ಲ ಉಬಾರಿಗೆ ಉಬಾರು ತೋಡು ಫಸ್ಟ್ ಒಂದು ಹಾಸ್ಪಿಟಲ್ ಇದೆಲ್ಲ ದೇವಸ್ಥಾನ ತೂಕ ದಾದಪುರ ಆಪುನ್ ಪಂಡತ್ ಹೆಂಗೆ ಹಾಸ್ಪಿಟಲ್ಗೆ ಹೋದ್ ಬತ್ತ ನಂಬರ್ ಚೂರು ಜನ ಮಸ್ತ್ ಉಂಡು ಅಂಚ ಲೇಟ್ ಆಪುನಿಗೆ ಅಂಚ ನಂಬರ್ ಕೊಡ್ತು ನಾನೈತೆ ದೇವಸ್ಥಾನಕ್ಕೆ ಹೋಗು ಅದ ಕೃಷ್ಣ ಜೋಕ್ಲ ಡಾಕ್ಟರ್ ಗೊತ್ತಲ್ಲ ಉಬ್ಬರಡು ಜೋಕ್ಲ ಡಾಕ್ಟರ್ನಾಗ ಅವಳು ಅಡಿಗೆ ಬರ್ತಾನ ಬಾಯಿ ಸರಿ ಕೃಷ್ಣನ ಪಪ್ಪ ಹಾಸ್ಪಿಟಲ್ ಹೋಯ್ರೆ ನಾನೊಂದು ಐಬ್ರೋಸ್ ಮಲ್ಪದ ಮತ್ತೆ ಮನೆ ಚಕ್ಕನ ಮೆಗ್ದಿನ ಪಾರ್ಲರ್ ಉಂಟು ಅಡಿಗೆ ಮತ್ತೆ ಹೋಯ್ ಪ್ರಗತಿ ಬ್ಯೂಟಿ ಪಾರ್ಲರ್ ಒಂದು ಉಬಾರಡ್ ಒಂದು ವನಜಕ್ಕನ ಮೆಗ್ದಿಗೆ ತಕ್ಕ ಅಂದೆಂಕ್ ಐಬ್ರೋಸ್ ಮಲ್ಪನೆಗೆ ಮಸ್ತ್ ಇಷ್ಟ ಲಾಯ್ಕ್ ಮಲ್ಪಿರ ಲಾಯ್ಕ್ ಶೇಪ್ ಪೂರ ಕೊರ್ಪೇರು ಅಂಚ ಎಂತ ಬರ್ರ ಇತ್ತಂಡ ಆತ ಅಂದು ಪೋಯೆ ಪೇಂಟಿಂಗ್ ಪೂರ ಆವೊಂದಿತ್ತನಕ್ಲ ಶಾಪ್ದ ಬೇಲೆ ಪೂರ ಆವೊಂದಿತ್ತಂಡು ಸೊ ಏರಂಡೆಲ್ಲ ಉಬಾರಡ್ ಇಪ್ಪನಕ್ಲು ಪ್ರಗತಿ ಬ್ಯೂಟಿ ಪಾರ್ಲರ್ಗೆ ಪೋಲಿ ಐಬ್ರೋಸ್ ಅಂತ ಮಸ್ತ್ ಲಾಯ್ಕ್ ಮಲ್ಪಿರಾರು ಓಕೆನಾ ಅವರ ಪೋಪನಕ್ಲು ಪೋಲಿ ಮಾತಾರೆ ಗ್ಲಾಯನ ಟೆಂಪಲ್ ಹಿಡ್ದು ಬತ್ತದು ಒಂದು ಕೃಷ್ಣಗೆ ಶಿರಪ್ಪ ಪೂರ ಕೊಡ್ದು ఆయన చెప్పదు పురాండు ಮತ್ತೆ ಬಯ್ಯ ಒಂದು ಹೊತ್ತುಂಡು ಪಂಡ ಎತ್ತು ಐನು ಮುಕ್ಕಾಲು ಚೂರು ಎಗ್ ಬಿರಿಯಾನಿ ಮಲ್ಪುಗಂದ ಅದೇ ಪಂಡ ಜೋಕು ಬೊಬ್ಬೆ ಒಂದುಂಡು ಆಂಟಿ ಗಮ್ಮತ್ತಿಜ್ಜ ಅಂತ ಅಂಚ ಚೂರು ಎಗ್ ಬಿರಿಯಾನಿ ಮಲ್ಪುಗಂದ ಪಚ್ಚಡ 200 ರೂಪಾಯಿದ ಒಂದು ಕಂಡ್ರೆ ಬಂದಿತ್ತೆ ಗೋಳಿ ಬಜೆ ಐನು ಯೋಗಿ ತಕ್ಕನಕ್ಲೆಗೊಂತೆ ಪಚ್ಚನಕ್ಲೆಗೊಂತೆ ಇಡೆಗೊಂತೆ ತಿನಿಯ ಬರ್ತಡೇ ಕಡು ಗೋಳಿ ಬಜೆ ತೆಲಿಕ್ಕೆ ಮಾರು ಎರಡು ಬರ್ತಡೇಗೆ ಗೋಳಿ ಬಜೆ ಕೊಡ್ತಾರೆ ಹಂಗೆ ಮತ್ಲ ಟೇಸ್ಟ್ ಇಪ್ಪನತ್ತೆ ಅಂಚ ಈರುಳ್ಳಿ ಪೂರ ಫ್ರೈ ಮಲ್ಪೋಡು ಇಟ್ಲೊಟ್ಟು ಶೇರ್ ಮಾಡ್ತೇವೆ ಓಕೆನಾ ಬಿರಿಯಾನಿ ಮಲ್ಪನ ಸಿಂಪಲ್ ಬಿರಿಯಾನಿ ಜಾಸ್ತಿ ದಾಲ ಮಲ್ಪರೆ ಪೋಪ್ಚನೆ ಎಗ್ ಬಿರಿಯಾನಿ ಓಕೆ ಪಂಡ ಬಿರಿಯಾನಿ ಮಲ್ತು ಬೊಕ್ಕ ತೋಜವೆನ್ನ ಮಗಿತುಲೆ ಅವಳು ఆయన ಮೂರನೇ నుంచి ರಜನೆ ಅಂಡು ಹುಷಾರಿದ್ದಂತೆ ಕಟ್ಬಿಡ್ದಿಚ್ಚಿ ಎಲ್ಲ ಎಂತೂ ಶಾಲೆಗೆ ರಜೆಗೆ ಚಾನ್ಸ್ ಆಯನ ಕೃಷ್ಣ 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 ಕೃಷ್ ಕೃಷ್ಣ ಉಂತುಲ ಇಲ್ಲಿ ನೋಡಂತೆ ಕೃಷ್ಣ ಬಿಸಿ ಕೃಷ್ಣ ಹನಿ ಕ್ಲೇ ಕೊಂಡ್ರಪ್ಪ ಪಚ್ಚನೆ ನಡೆ
ಎಗ್ ಬಿರಿಯಾನಿಗೆ ನಾನು ಮೂಲ ಫಸ್ಟಿಗೆ ಈರುಳ್ಳಿನ ಫ್ರೈ ಮಲ್ತದ್ದು ಇವನ್ಗ ಅಂದು ಮೂಜಿ ಮಲ್ಲ ಈರುಳ್ಳಿನ ಎಲ್ಲಿ ಸ್ಲೈಸ್ ಮಲ್ತು ಪಂಡ ಸಪೂರ ಸ್ಲೈಸ್ ಮಲ್ತು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತು ಒಂದುಲ್ಲೆ ಒಂದೊಂಜಿ ನಿಮಗೆ ಗೊತ್ತುಂಡತ್ತೆ ಬಿರಿಯಾನಿಗೆ ಒಂದು ಕಲರ್ ಬರೋಡು ಗೋಲ್ಡ್ ಕಲರ್ದಲ್ಲ ಚೂರು ಕಲರ್ ಬರೋಡು ಅಂಚಂದು ಪೂರ ಕರೆಂಚರ ಬಲ್ಲಿ ಸೊ ಆತು ಕಲರ್ ಬನೇಟ ಫ್ರೈ ಮಲ್ಪೊಡು ತಿರ್ತೆ ಆಲ್ಮೋಸ್ಟ್ ಆಂಡ್ ಕಲರ್ಲ ಚೇಂಜ್ ಆತುಂಡು ಯಾನೆ ಈರುಳ್ಳಿನ ದೆತ್ತಿ ಒನ್ವೆ ಅಂಚನೆ ಕುಡೊಂಜಿ ಕೊಡ್ಡೆ ಆನಿತ್ತೆ ಅರಿನ ಬೇಪವರ ನೀರನ್ನು ದೀತೆ ನಾನು ಆಲ್ರೆಡಿ ಸೋನಾ ಮುಸರಿ ಅರಿನ ಇದು 2 ಗ್ಲಾಸ್ ಅರಿನ ಅರ್ಧ ಗಂಟೆಗೆ ತುಂಬು ನೀರಿಡು ಪಾಡ್ದು ದಿವೋಡು ನಮ್ಮ ಅಂಚ ನೀರಿಡು ಪಾಡ್ದಿತ್ತೆ ಇತ್ತೆ ನಮ್ಮ ಈ ನೀರು ಕೊದ್ದಿರ ದೀತೆ ಅತ್ತೆ ಫಸ್ಟ್ ನೀರು ಕೊದ್ದಿದಾಯ್ ಬುಕ್ಕ ನಮ್ಮ ನೆನೆತ್ತಿತ್ತೆ ಅರಿನ ಪಾಡೋಡು ಈ ನೀರಿಗೆ ಏನಿತ್ತೆ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಪೂ ತಿಕ್ಕುಣತೆ ಚಕ್ಕೆ ಲವಂಗ ದೊಟ್ಟಿಗೂ ಐನ್ಲ ಪಾಡೊಂದುಲ್ಲೆ ಅಂಚನೆ ಬಿರಿಯಾನಿ ಇಲ್ಲಲ್ಲೇ ಉಂಡು ಐನ್ಲ ಪಾಡೋದಿಲ್ಲ ಅವು ಪಾಂಡ ಮಸ್ತ್ ಪರಿಮಳ ಹಾಕೊಂಡು ಐಕೋಸ್ಕರ ಈತೇನು ಪಾಡ್ದು ಈ ನೀರಿನ ಲಾಯ್ಕ್ ಕೊದ್ದಿಯಾವೋಡು ನಮ್ಮ ನೀರು ಕೊದ್ದಿಯೊಂದುಂಡು ತುಲೈತೆ ಲಾಯ್ಕ್ ಕೊದ್ದಿಯೊಂದುಂಡು ಇತ್ತೆ ನಮ್ಮ ನೆನೆದೀತೆನ ಅರಿನ ಪಾಡೋಡು ಯಾನಿಕ್ಲೆ ಗೊತ್ತುಂಡು ನಾನು ಸೋನಾ ಮುಸರಿ ಅರಿಯೇ ಯೂಸ್ ಮಲ್ಪುನು ಬಿರಿಯಾನಿ ಮಲ್ಪರ ಬಾಸುಮತಿ ಯೂಸ್ ಮಲ್ಪುಜಿ ಇಂಕ ಸೋನಾ ಮುಸರಿ ಅರಿ ಮಸ್ತ್ ಎಡ್ಡೆ ಹಾಪುನು ಸೊ ಅಂಚದ್ದು ನಾನು ಅರ್ಧ ಗಂಟೆಗೆ ತುಂಬ ನೆನೆತ್ತಿದ್ದಿತ್ತೆ ಐತೆ ನಾನು ನೀರಿಗೆ ಪಾಡೋದಿಲ್ಲ 2 ಗ್ಲಾಸ್ ಅರಿ ಪಾಡ್ದೆ ನಾನು 2 ಗ್ಲಾಸ್ ಪಾಡ ಒದಗುಂಡ ಅವನು ಉಪ್ಪು ನೀರಿಡು ಪಾಡ್ದಿಂಡ ಸೊ ಅಂಚದು ಇತ್ತೆ ನಾನು ನೀರಿಗೆ ಪಾಡ್ಯ ನಾನು ಬಾಯಿ ಮುಚ್ಚಿದ್ದು ಬೇಯರ ಬುಣ್ಣಾಂಡು ಮುಕ್ಕಲ್ ವಾಸಿ ಬೇಯ್ನೆಟ ನಮ್ಮ ನೆನ್ನೆ ಬಾಯಿ ಮುಚ್ಚಿದ್ದು ಓಡು ಆತು ಕೊದ್ದಂಡೆ ಅವು ಮುಕ್ಕಲ್ ವಾಸಿ ಬೇಯಿಂಡೆ ಯಾವ ಅರಿ ಜಾಸ್ತಿ ಬೇಯರ ಬಲಿ ಅಂಚನೆ ಅನ್ಮೂಲು ಉಪ್ಪು ಪಾಡುಂದುಲೆ ರುಚಿಗೆ ಬೋಡ ಐನತ್ತು ಏತು ನಮ್ಮಕ್ಕು ರುಚಿಗೆ ಬೋಡ ಅತಿ ಜನ ಚಪ್ಪೆ ಹಾಪುಂಡು ನುಪ್ಪು ಪಂಡ ನುಪ್ಪು ಬೇತೆ ಮಸಾಲೆ ಬೇತೆ ಮಲ್ಪನದ ಅಂಚದ್ದು ನುಪ್ಪುಗಳ ನಮ್ಮ ಉಪ್ಪು ಪಾಡೋಡು ಹಾಪುಂಡು ಇತ್ತವರ ನಾನು ಲಾಯಕ್ಕೆ ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನಿಕ್ಲು ಬೋಂಡ ನೆಕ್ ನಿಂಬೆ ಪುಳಿಲ ಪುಂಟೊಲಿ ಅನ್ಮೂಲು ನಿಂಬೆ ಪುಳಿ ಪಾಡುಂಜಿ ನೆಯ್ಯಿ ಪಾಡುವಂತೆ ನೆಯ್ಯಿ ಪಾಡೋಡು ಇಜ್ಜಿನವಂತೆ ಎಣ್ಣೆನು ಪಾಡೋಡು ಅಪ್ಪಗೊಂತೆ ಉದುರುದುರ ದಿಪ್ಪುಂಡು ನಮಕ್ ರೈಸ್ ಬಿರಿಯಾನಿ ರೈಸ್ ಸೊ ಅಂಚಾದು ಇತ್ತೆಯನ್ನು ನೆನ್ನು ಬೇಯ್ಯರ ದಿಪ್ಪೆ ಬಾಯಿ ಮುಚ್ಚಿ ದೀದು ಮುಕ್ಕಾಲ್ ವಾಸಿನೇನು ಬೇಯ್ಯರ ಬುಡೋಡು ನಮ್ಮ ಇತ್ತೆ ತೂರಿ ನಿಕ್ಲು ನುಪ್ಪು ಬೇಯ್ದುಂಡು ಮಿತ್ತು ಬೈದುಂಡು ನುಪ್ಪು ಅರಿ ಪಾಡ್ದು ನಾವು ಮತ್ತು ಮುಕ್ಕಾಲ್ ವಾಸಿದತ್ತು ಬೇಯ್ದುಂಡು ನಾನಿತ್ತೆ ನೆನ್ನು ಒಂಜಿ ಬಾಜನಗ ಪಾಡ್ದು ಅರಿಪ್ಪೆ ನೀರು ಪೂರ ಅರಿಪ್ಪೊಡು ಹಾಪುಡು ನಮ್ಮದು ಅದಕ್ಕೆ ಪಂಡ ಮೂಲು ರೈಸ್ ಬೇತೆ ನಾನು ಮಸಾಲೆ ಬೇತೆ ಮಲ್ತೊಂದುಲ್ಲ ಅಂಚಾದು ಈ ಬಾಜನಡ್ಯಾನು ಅರಿಯರ ಪಾಡುವೆ ನುಪ್ಪಂತೂ ಮಸ್ತ್ ಪರಿಮಳ ಬರೋದುಂಡು ಚಕ್ಕೆ ಲವಂಗ ಏಲಕ್ಕಿ ಪೌಡರ್ ಅಂಚನೆ ಬಿರಿಯಾನಿ ಧೀರೆ ಪೂರ ಪಾಡ್ದತ್ತ ಅಂಚದು ಮಸ್ತ್ ಪರಿಮಳ ಬರೋದುಂಡು ಖಾಲಿ ನೆಕ್ಕೆ ಚಿಕನ್ದ ಗ್ರೇವಿ ಮೀನು ಇತ್ತನ ನಮ್ಮಕ್ಕ ತಿನ್ನೋಲಿ ಆತು ಟೇಸ್ಟಿ ಅದು ಇಪ್ಪುಂಡುಲ್ಲ ಪಂಡ ಉಪ್ಪುಲ ಪಾಡ್ದತ್ತೆ ಅಂಚದು ಬೊಕ್ಕ ಪರಿಮಳ ಎಲ್ಲ ಮಸ್ತ್ ಲಾಯ್ಕೊಂಡು ಓಕೆ ನೆನ್ನಿತ್ತೆ ನೀರು ಹರಿಯರ ಬುಡ್ಕನಮ ಇತ್ತಯಾನೆ ಎಕಡೆ ಈರುಳ್ಳಿ ಮಲ್ತತೆ ಅವೇ ಬಾಜನಡೆ ಎಣ್ಣೆ ಇತ್ತಂಡು ಐಟಿ ಆನಿತ್ತೆ ಕೆತ್ತಿನ ಫ್ರೈ ಮಲ್ತೊಂದುಲ್ಲೆ ಕೆತ್ತಿನ ಆಲ್ರೆಡಿ ಬೇಯ್ಪದ್ದಿ ಓಡು ನಮ್ಮ ಎಗ್ ಬಿರಿಯಾನಿಗೆ ಐನಿತ್ತೆ ಯಾನು ಫ್ರೈ ಮಲ್ಪ ಎಣ್ಣೆಡೆ ಚೂರು ಮುಂಚಿದ ಪುಡಿ ಪಾಡೋಡು ಅಂಚನೆ ಉಪ್ಪು ಪಾಡೋಡು ಅಂಚನೆ ಮಂಜಲ್ದ ಪುಡಿ ಪಾಡೋಡು ಈ ಪೂರ ಮಸಾಲೆ ಎಲ್ಲ ಒಂತೊಂತೆ ಪಾಡೋದು ಮುಂಚಿದ ಪುಡಿ ಮಂಜಲ್ದ ಪುಡಿ ಉಪ್ಪು ಈತೇನು ಪಾಡ್ದು ಅವರೆಲ್ಲ ಆಯ್ಕೆ ಫ್ರೈ ಮಲ್ತೋ ನೋಡು ಎಣ್ಣೆಡೆ ಅಪ್ಪಗ ಅವು ಟೇಸ್ಟ್ ಹಾಪು ನಮಕ್ ಬಿರಿಯಾನಿ ದೊಟ್ಟಿಗೂ ತಿನ್ರ ಎಣ್ಣೆಡೆ ಒಂತೆ ಪೊರ್ತು ಫ್ರೈ ಮಲ್ತೊಂಡ್ಲೆ ಒಂಚೂರು ಕಲರ್ ಚೇಂಜ್ ಆನಿಟ್ಟ ಫ್ರೈ ಮಲ್ಪುಗ ಅಂಚನಿತ್ತೆಯಾನೆ ಒಂದು ಮಲ್ಲ ಬಾಜನ ದೆತ್ತೊಂದೆ ಎಕಡೆ ಎಗ್ ಫ್ರೈ ಮಲ್ತನ ಕಿನ್ಯ ಬಾಜನ ಹಾಪ್ಕೊಂಡು ಉಪ್ಪು ಮಸ್ತ್ ಉಂಡತ್ತೆ ಅಂಚದು ಕುಡೊಂಜಿ ಬಾಜನ ದೆತ್ತೊಂದೆ ಐಕ್ ಈರುಳ್ಳಿ ಫ್ರೈ ಮಲ್ತನ ಬೊಕ ಎಗ್ ಫ್ರೈ ಮಲ್ತನ ಎಣ್ಣೆಲ್ಲ ಈ ಬಾಜನಗೆ ಪಾಡೊಂದೆ ಅಂತೆ ಅಂಚನೆ ಚೂರು ನೆಯ್ಯಿ ಪಾಡೊಂದೆ ನೆಯ್ಯಿ ಅಂತ ಜಾಸ್ತಿ ಪಾಡೋಡು ಬಿರಿಯಾನಿಗೆ ಏಪಲ್ಲ ಆತೆ ಬಿರಿಯಾನಿಗೆ ನೆಯ್ಯಿ ಇಂಪಾರ್ಟೆಂಟ್ ನೆಯ್ಯಿ ಪಾಡ್ನಾತು ರುಚಿ ಜಾಸ್ತಿ ನೆಯ್ಲ ಪಾಡ್ದೆ ಅಂತೆ ಚೂರು ಎಣ್ಣೆಲ್ಲ ಪಾಡ್ದೆ ಓಕೆ ನೆಕ್ಕಿತ್ತೆಯನ್ನು ಚಕ್ಕೆ ಲವಂಗ ಪಾಡೊಂದುಲ್ಲೆ ನೆಯ್ಯಿ ಪೂರ ಬೆಚ್ಚಾಯ್ ಬುಕ್ಕ ಚಕ್ಕೆ ಲವಂಗ ಅಂಚನೆ ಪೂ ಅಂಚನೆ ಬಿರಿಯಾನಿ ದಯರೆ ಇತ್ತೇನು ಪೂರ ಪಾಡ್ದಮ್ಮ ಲಾಯ್ಕ್ ಫ್ರೈ ಮಲ್ತೋ ನೋಡು ಫಸ್ಟ್ ಗೋರ ಏಲಕ್ಕಿಲ ಪಾಡೊಂದೆ ಲಾಯ್ಕ್ ಹಾಕ್ಕೊಂಡು ಏಲಕ್ಕಿಲ ಪಾಡ್ದು ಅವರ ಲಾಯ್ಕ್ ಫ್ರೈ ಮಲ್ತೊನ್ಗ ನೆಯ್ಯಿ ಪಾಡ್ನಾತು ರುಚಿ ಜಾಸ್ತಿ ಈ ಕಡೆ ಪಂಡೆ ನೆಯ್ಯಿ ಅಂತ ಜಾಸ್ತಿ ಪಾಡೋಲ್ಲ ಈಜಿನ ಎಣ್ಣೆಲಾತೆ ಅಂತ ಜಾಸ್ತಿ ಪಾಡೋಂಡಾರನ ಅಂಡು ಚಕ್ಕೆ ಲವಂಗ ಅಂತ ಫ್ರೈ ಆಯ್ಬೊಕ್ಕ ಮೂಲು ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಇಡೀ ಕಾಯಿ ಮುಂಚಿ ಒಂದು ಮೂಜಿ ನಾಲ್ ಪಾಡೊಂದುಲ್ಲೆ ಐನ್ಲಾತೆ ಚೂರು ಫ್ರೈ ಮಲ್ಪೊಡು ನಮ್ಮ ಅಂಚನೆ ಬೊಕ್ಕ ಈರುಳ್ಳಿ ಪಾಡೊಂದುಲ್ಲೆ ನೆಕ್ಕಿತ್ತೆ ಅನೇತು ಒಂಜಿ 2 ಈರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಎಕಡೆ ನಮ್ಮ ಫ್ರೈ ಮಲ್ತಿನ ಈರುಳ್ಳಿ ಬೇತೆನೆ ದಿವೋ ನೋಡು ನಮ್ಮ ತೆನೆಕ್ಕೊಂಜಿ 2 ಈರುಳ್ಳಿನ ಎಲ್ಲೆಲ್ಲೆ ಸ್ಲೈಸ್ ಮಲ್ತು ಸಪುರ ಸ್ಲೈಸ್ ಮಲ್ತು ಪಾಡೊಂದೆ ತೆನೆ ಲಾಯ್ಕ್ ಕಲರ್ ಬನ್ನೇಟ ಫ್ರೈ ಮಲ್ಪೊಡು ಗೋಲ್ಡ್ ಕಲರ್ ಬರೋಡು ಆತ ನಮ್ಮ ಫ್ರೈ ಮಲ್ಪೊಡು ಕಾಯಿ ಮುಂಚಿಲ್ಲ ಆತೆ ನಿಕ್ಲೆ ಒಂದು ಚೂರು ಖಾರ ಜಾಸ್ತಿ ಓಡಿತನ ಜಾಸ್ತಿ ಪಾಡೋನೊಲಿ ಇತ್ತೆ ನಾನು ಲಾಯ್ಕ್ ನಮ್ಮ ಫ್ರೈ ಮಲ್ಪುಗ
ಈರುಳ್ಳಿ ಫ್ರೈ ಆಯ್ಬೊಕ್ಕೆ ಆನ್ಮೂಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ 2-3 ಸ್ಪೂನ್ ಪಾಡೊಂದುಲ್ಲೆ ಯಾನ್ ಅಂಚನೆ ನೆನ್ಲೆ ಒಂಚೂರು ಫ್ರೈ ಮಲ್ತೊನೋಡು ನಮ ಅಂಚನೆ ನೆಕ್ಸ್ಟ್ ನಮನೆಕ್ ಟೊಮ್ಯಾಟೊ ಪ್ಯೂರಿಲ ಪಾಡ್ರೌಂಡು ಒಂಜಿ 2 ಟೊಮೆಟೊನು ಮಿಕ್ಸಿಡ್ ಕಡೆದು ಐನೆಕ್ ಪಾಡೋಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂತೆ ಫ್ರೈ ಮಲ್ತೊಂಡು ಬೊಕ್ಕ 2 ಟೊಮ್ಯಾಟೊನು ಮೂಲೆಯನ್ನು ಕಡೆದು ಪಾಡ್ದೆ ಮತ್ತು ಜಾಸ್ತಿ ಮಲ್ಪಂಡ ಜಾಸ್ತಿ ಬೋಡು ಹಾಕ್ಕೊಂಡು ಮೂಲೆಯನ್ನು 2 ಗ್ಲಾಸ್ ಅರಿ ಪಾಡ್ದೆ ನಾ ಈ ಕೇತ್ ಬೋಡು ಆತೆ ಮಲ್ತೊಂದುಲ್ಲ ಯಾನು 2 ಟೊಮ್ಯಾಟೊನು ಕಡೆದು ನೆಕ್ಕ ಪಾಡೋಡು ಅಂಚನೆ ಇತ್ತೆ ನಾನು ಟೊಮ್ಯಾಟೊದು ಪಜ್ಜಿ ಸ್ಮೆಲ್ ಪೋಡು ಆತ್ನೆಟ ನಮ್ಮನೆಂಡು ಫ್ರೈ ಮಲ್ಪಡ ಹಾಕ್ಕೊಂಡು ಮೀಡಿಯಮ್ ಫ್ಲೇಮ್ ಹಿಡಿದಿದೆ ಫ್ರೈ ಮನ್ಪುಲೆ. ಟೊಮೆಟೊ ಪ್ಯೂರಿ ಪಾರ್ನೆಡ್ದವರ ಮಸ್ತ್ ಟೇಸ್ಟಿ ಹಾಕ್ಕೊಂಡು ಟೊಮೆಟೊ ಪ್ಯೂರಿನ ನಮ್ಮ ಒಂತೆ ಫ್ರೈ ಮಲ್ತಿಬೇಕು ಐತೆ ಪಜ್ಜಿ ಸ್ಮೆಲ್ ಪೋಯ್ ಬೊಕ್ಕ ನಾವು ಮಸಾಲೆನೇ ಆ್ಯಡ್ ಮಲ್ಬೇಕು ಐತೆ ಮಸಾಲೆಗೆ ಆನ್ಮೂಲು ಫಸ್ಟ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಮೂಜೆ ಹಿಡ್ದು 4 ಸ್ಪೂನ್ ದಾತು ಪಾಡೊಂದುಲ್ಲೆ ಅಂಚನೆ ಮಂಜಲ್ದ ಪೊಡಿಲ ಪಾಡೊಂದುಲ್ಲೆ ಮುಂಚಿದ ಪೊಡಿ ನಿಕ್ಲೆ ಖಾರ ಜಾಸ್ತಿ ಪೋಡಿತ್ತನ ಚೂರು ಜಾಸ್ತಿ ಪಾಡೊಂದುಲ್ಲೆ ಇಜೆಂಡ ಕಡಿಮೆ ಅಂಚನೆ ಜೀರಾ ಪೌಡರ್ಲ ಪಾಡೋನೋಡು ಗರಂ ಮಸಾಲೆಲ್ಲ ಪಾಡೋಡು ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಗರಂ ಮಸಾಲ ಪೊಡಿ ಜೀರಿಗೆ ಪೊಡಿ ಬೋಂಡ ಕೊತ್ತಂಬರಿ ಪೊಡಿಲ ಪಾಡೋಲ್ಲ ಆಮೇಲೆ ಕೊತ್ತಂಬರಿ ಪೌಡರ್ ಪಾಡ್ದೆ ಜೀರಿಗೆದ ಪೊಡಿ ಪಾಡ್ದೆ ಅಂಚನೆ ಮೇಯ್ನ್ ಆದನೆಕ್ ಬಿರಿಯಾನಿ ಪೌಡರ್ ಬೋಡು ಬಿರಿಯಾನಿ ಮಸಾಲ ಪೌಡರ್ ತಿಕ್ಕೊಂಡತ್ತೆ ಬಿರಿಯಾನಿ ಪೌಡರ್ ಒಂದು ಅವು ಬೋಡು ಒಂಜಿ 3 ಚಮಚ ಮುಂಚಿದ ಪೊಡಿ ಒಂಜಿ 2 ಚಮಚ ಜೀರಿಗೆ ಪೊಡಿ ಒಂಜಿ ಚಮಚ ಗರಂ ಮಸಾಲ ಅಂಚನೆ ಬಿರಿಯಾನಿ ಪೌಡರ್ ಒಂಜಿ 4-5 ಚಮಚ ಪಾಡೊಂದುಲ್ಲೆ ಯಾನ್ ನಿಕ್ಲೆಗ್ ಜಾಸ್ತಿ ಫ್ಲೇವರ್ ಬೋಡಿತ್ತನ ಒಂತೆ ಜಾಸ್ತಿ ಆ್ಯಡ್ ಮನ್ಪುಲಿ ಅಂಚನೆ ಸೋಂಪು ಗೊತ್ತುಂಡತ್ತೆ ಸೋಂಪುಲ ಪಾಡೊಂದುಲ್ಲೆ ನೀನು ಈತೇನು ಪಾಡ್ ನಮ್ಮ ಇತ್ತೆ ಮಸಾಲೆನೆಲ್ಲ ಹಾಕಿ ಫ್ರೈ ಮಲ್ತೊನೋಡು ನಿನ್ನ ಮಾತ್ರ ಎಲ್ಲೇ ಉರಿಟ್ಟದಿದೆ ಫ್ರೈ ಮಲ್ತೊನ್ಗ ಮಸಾಲೆನ ಒಕ್ಕ ನಮ್ಮ ಒಂತೆ ಬೋಂಡನೆಕ್ ನೀರು ಕೊಟ್ಟೊಂಡು ಆಂಡ್ ಸಿಮ್ಮುಡೆದಿದೆ ನೆಲ್ಲ ಹಾಕಿ ಫ್ರೈ ಮಲ್ತೊನ್ಗ ಮಸಾಲೆದ ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಅಂಚನೆ ನಿಕ್ಲು ತೂವೊಲಿ ಮಸಾಲೆ ಎತ್ತು ಕಲರ್ಫುಲ್ ಆದು ತೋಜೊಂದುಂಡು ಮಸ್ತ್ ಲಾಯ್ಕ್ ಹಾಪುಂಡು ಮಸಾಲೆ ಬಿರಿಯಾನಿ ಪೌಡರ್ಲ ಪಾಡುವಾತ ಅಂಚಾದು ಯಾನು ಚಿಕನ್ ಬಿರಿಯಾನಿ ಪೌಡರ್ ಪಾಡ್ದೆ ನಿಕ್ಲು ಬೋಡ ಎಗ್ಗದೆಲ್ಲ ಪಾಡೋಲಿ ತೊಂದರೆ ಇಜ್ಜಿ ಇತ್ತನಕ್ಕೆ ಒಂಚೂರು ನೀರು ಆ್ಯಡ್ ಮಲ್ತೊಂದು ಲೆಕ್ಕ ಟೊಮೆಟೊ ಪ್ಯೂರಿ ಮಲ್ತೆ ತವೆ ಮಿಕ್ಸಿ ಜಾರ್ಡು ಅಂತ ನೀರು ಪಾಡ್ದು ಲೆಕ್ಕ ಪಾಡಿ ಏನು ಒಂತೆ ಮಸಾಲೆ ಜಾಸ್ತಿ ಬೋಡ ಹಾಪುಡು ನಮಕ್ ಅಂಚದು ಚೂರು ನೀರನ್ನೇ ಆ್ಯಡ್ ಮಲ್ತೊಂದುಲ್ಲೆ ಯಾನು ಮತ್ತು ಕೂಡ ಲಾಯ್ಕ್ ಫ್ರೈ ಮಲ್ತೊಂದಿಪ್ಪೊಡು ನಮ್ಮ ಮಸಾಲೆದ ಪಜ್ಜಿ ಸ್ಮೆಲ್ ಪೋನೆಟ ಅಂಚನೆ ಈ ಟೈಮುಡು ಒಂತೆ ಉಪ್ಪುನ ಪಾಡೋನ್ಗ ನಮ್ಮ ಮಸಾಲೆಗೆ ಏತು ಉಪ್ಪು ಬೋಡು ಆತೇನು ಪಾಡೋಂಡ ಆಂಡ್ ಇತ್ತೆ ಮಸಾಲೆ ಲಾಯ್ಕ್ ಫ್ರೈ ಆಯ್ಬೊಕ್ಕ ಪಂಡ ಐತ ಪಜ್ಜಿ ಸ್ಮೆಲ್ ಪೋಯ್ ಬೊಕ್ಕ ಯಾನಕ್ಕೆ ಕಡೆ ಫ್ರೈ ಮಲ್ದಿತ್ತನ ಕೆತ್ತಿನ ಪಾಡೋದುಲ್ಲೆ ಕೆತ್ತಿನ ಪಾಡ್ದಿತ್ತೆ ಲಾಯ್ಕ್ ನೆನ್ನು ಹೊರ ಮಿಕ್ಸ್ ಮಲ್ತು ನೋಡು ಅಂಚನೆ ಅವತ್ತ ಎಣ್ಣೆ ಬುಡೋಡು ನಮ್ಮ ಎಣ್ಣೆ ಪಾಡ್ದೈತೆ ಅವು ಎಣ್ಣೆ ಬುಡೊಂದು ಬನ್ನೆಟ ನೆನ್ನು ಫ್ರೈ ಮಲ್ಪುಡು ನಮ್ಮ ಸಿಮ್ಮುಡೆ ಚೂರು ಬೇಯರ ಬುಡೋಡು ಪಂಡ ಮಸಾಲೆಗೆ ಕೆತ್ತಿ ಪೂರ ಮಸಾಲೆ ನೋಯ್ತು ನೋಡು ಆತಂಟ ನಮ್ಮ ನೆನ್ನು ಅಂಚನೆ ಹೊರ ಲಾಯ್ಕ್ ಮಿಕ್ಸ್ ಮಲ್ತೊಂದು ಫ್ರೈ ಮಲ್ತದ್ದು ಎಲ್ಲೆ ಉರಿಟ್ಟು ದಿವೋಡು ಎಗ್ ದೊಟ್ಟಿಗೆ ಮಸಾಲೆನೂ ಒಂತೆ ಫ್ರೈ ಮಲ್ತಾಯ್ ಬುಕ್ಕ ಎಂಕ್ಲೆ ಕಡೆ ಎತ್ತಿ ಒಂದಿತ್ತನ ಈರುಳ್ಳಿಡು ಒಂತೆ ಮಾತ್ರ ಒಂತೆ ನೆಕ್ ಪಾಡೊಂದುಲ್ಲೆ ಯಾನು ಮಸಾಲೆ ದೊಟ್ಟಿಗೂ ಅಪ್ಪಗ ಟೇಸ್ಟ್ ಮಸ್ತ್ ಲಾಯ್ಕ್ ಹಾಪುಂಡು ನೆನ್ ಕುಡೋರ ಫ್ರೈ ಮಲ್ಪುಗ ಅಂಚನೆ ಒಂತೆ ಈರುಳ್ಳಿ ಫ್ರೈ ಮಲ್ತನೆ ಏನು ನಮ್ಮ ಬೊಕ್ಕ ರೈಸ್ದ ಮಿತ್ತು ಪಾಡ್ರ ದಿವೋ ನೋಡು ಡೆಕೋರೇಟಿವ್ ಅದು ತೋಜುನತ್ತೆ ರೈಸ್ದ ಮಿತ್ತು ಪಾಂಡ ಕಲರ್ಫುಲ್ ಆದ ಅದಕ್ಕೋಸ್ಕರ ಒಂತೆ ಇತ್ತೆ ಮಸಾಲೆ ದೊಟ್ಟಿಗೂ ಒಂತೆ ಬೊಕ್ಕ ಪಾಡ್ರ ದಿವೋನ್ಲೆ ಓಕೆ ಇತ್ತೆ ತುಲೆ ಸಿಮ್ಮುಡೆ ದೀತೆನು ಒಂಚೂರು ಮಸಾಲೆ ಫ್ರೈ ಆನಾಗನೆ ಅನ್ಮೂಲು 4-5 ಚಮಚ ಕೊಜ್ಜಪ್ಪು ಪಾಡೋದಿಲ್ಲ ಗಟ್ಟಿ ಕೊಜ್ಜಪ್ಪು ಒಂದು ಆಪ್ಷನಲ್ ನಿಕ್ಲಿ ಬೋಡಿತ್ತಂಡ ಪಾಡೋದಲ್ಲಿ ಇಜ್ಜಿಂದ ಸ್ಕಿಪ್ ಮಾಡ್ಕೊಳ್ಳಿ ಇದೆಲ್ಲ ತೊಂದರೆ ಇಜ್ಜಿ ಅದಕ್ಕೆ ಮಾಡ ಟೊಮೆಟೊ ಪ್ಯೂರಿ ಎಲ್ಲ ಪಾಡ್ದೆ ಅಂಚದು ಬಟ್ ಏನು ಕೊಜ್ಜಪ್ಪು ಪಾಡ್ನ ಹಿಡ್ದವರ ಟೇಸ್ಟ್ ಮಸ್ತ್ ಲಾಯ್ಕ್ ಹಾಪುಂಡು ಸೊ ಅಂಚದು ಏನು ಪಾಡೋದಿಲ್ಲ ಬಿರಿಯಾನಿಗೆ ಕೊಜ್ಜಪ್ಪು ಆಲ್ಮೋಸ್ಟ್ ಪಾಡೋಡು ನಮ್ಮ ಟೇಸ್ಟ್ ಜಾಸ್ತಿ ಹಾಪುಂಡು ಕೊಜ್ಜಪ್ಪುನ ಪಾಡ್ದಾಯ್ಬೇಕ ನಮ್ಮ ಕೂಡ ಮಲ್ಲ ಉರಿಟ್ಟಿದ್ದೀವರ ಬಲ್ಲಿ ಅದಕ್ಕೆ ಬಂಡ ಕೊಜ್ಜಪ್ಪು ಕೂಡ ಪುಂಡು ಸೊ ಅಂಚದು ಎಲ್ಲೇ ಉರಿಟ್ಟಿದ್ದು ನಿಧಾನ ಡೈನು ಮಿಕ್ಸ್ ಮಲ್ತು ನೋಡು ಮಿಕ್ಸ್ ಮಲ್ತದಾಯ್ಬೇಕ ಒಂತೆ ಬರ್ತು ನಮ್ಮ ನೆನ್ ಪೂರ ಮಿಕ್ಸ್ ಮಲ್ತು ಅಂಚನೆ ಬುಡ್ಕ ಒಂಜಿ 5 ಹಿಡ್ದು 8 ನಿಮಿಷ ಬಾಯಿ ಮುಚ್ಚಿದ ಅಂಚನೆ ಬುಡೋಡು ನಮ್ಮ ಅಪ್ಪಗ ಮಸಾಲೆ ಲಾಯ್ಕ್ ಫ್ರೈಲ ಹಾಪುಂಡು ಪಜ್ಜಿ ಸ್ಮೆಲ್ಲೆಲ್ಲ ಪೋಪುಂಡು ಕೆತ್ತಿ ಮಸಾಲೆನ ಲಾಯ್ಕ್ ಹೋಯ್ತುಂಡು ನಿಕ್ಲಿ ಕೆತ್ತಿ ಪಾಡ್ನಾಗ ಅಂಚನೆ ಚೂರು ಡೈನು ಸ್ಲೈಸ್ ಮಲ್ತು ಪಾಡ್ಲೆದು ಅದಕ್ಕೆ ಮಸಾಲೆ ಪುರ ಇತ್ತು ಲೈ ಪೌಡತ್ತ ಇದೆಲ್ಲ ಸೂಜಿಡು ಮಿನಿ ಕುತ್ತುದು ಪಾಡ್ಲೆ ಅಪ್ಪಾಗ ಮಸಾಲೆ ಲಾಯ್ಕ್ ಕೆತ್ತಿ ಹೋಯ್ತುಂಡು ಮಸಾಲೆನ ಅಂಚನೆ ಚೂರು ಮುಲ್ ನೀರು ಆ್ಯಡ್ ಮಲ್ದೆ ಯಾನು ನೀರು ದಾದಕ್ಕೆ ಮಾಡ ಮಸಾಲೆ ಅಂತ ಜಾಸ್ತಿ ಬೋಡು ಹಾಪುಣ ತೈಕೆ ಇದನ್ನ ಡ್ರೈ ಹಾಪುಂಡು ನಿಕ್ಲೆಗೆ ಏತ್ ನೀರು ಬೋಡು ಏತ್ ಮಸಾಲೆ ಬೋಡು ಆತ ನಿಕ್ಲಿ ನೀರನ್ನು ಪಾಡೋಲ್ಲ ಬಟ್ ಮಸ್ತ್ ನೀರು ಮನ್ ಪೊಡ್ಚಿ ಗಟ್ಟಿ ಆದಿಪ್ಪೋಡು ಗ್ರೇವಿ ನಮಕ್ ಮೂಲ ಮಸಾಲೆ ಗ್ರೇವಿ ಗಟ್ಟಿ ಆದಿಪ್ಪೋಡು ಸೊ ಅಂಚದು ನಿಕ್ಲೆಗೆ ಏತ್ ಬೋಡು ಹಾಪುಣ ಆತ ನೀರು ಪಾಡೋಂಡ ಅಂಡ್ ಮಸ್ತ್ ಪಾಡೊಚ್ಚಿ
ಓಕೆ ಇತ್ತೆ ಒಂಜಿ ಗಟ್ಟಿದ ಬಾಯಿ ಮುಚ್ಚಿದು ಒಂದು 10 ನಿಮಿಷ ಬಿಡೋಣ ನಮ್ಮ ಐನ್ ಹಿಡ್ದು 8 ನಿಮಿಷ ಜನ 10 ನಿಮಿಷ 10 ನಿಮಿಷ ಆಯ್ಬೊಕ್ಕ ತುಲೆ ಎಣ್ಣೆ ಪೂರ ಒಂಥರ ಮಿತ್ತ ಬೈದಂಡು ಎಣ್ಣೆ ಬುಡೊಂದು ಬೈದಂಡು ನೇಯ್ಲ ಎಣ್ಣೆ ಎಲ್ಲ ಸೊ ಇತ್ತೆ ಕುಡೋರೆಲ್ಲ ಆಯ್ಕೆ ಮಿಕ್ಸ್ ಮಲ್ತ ಅದು ನೆಕ್ಸ್ಟ್ ನಮ್ಮ ನಿಕ್ಲು ಉಪ್ಪು ಪೂರ ಅವರ ತೂವೊಂದು ಇಂಚ ಉಂಡೊಂದು ಮಸಾಲೆದ ಪೂರ ಟೇಸ್ಟ್ ತೂವೊನ್ಲೆ ಕಡಿಮೆ ಪೂರ ದಾದಂಡ ಇತ್ತೆ ನಿಕ್ಲು ಪಾಡೋಲಿ ನೆಕ್ಸ್ಟ್ ಇತ್ತೆ ಮಸಾಲೆಗೆ ನಾನು ಕೊತ್ತಂಬರಿ ಸೊಪ್ಪು ಪಾಡೊಂದು ಲಂಚನೆ ನಿಕ್ಲು ಪುದೀನ ಸೊಪ್ಪುಲ ಪಾಡೋಲಿ ತೊಂದರೆ ಇಜ್ಜಿ ಅನ್ಮೂಲು ಕೊತ್ತಂಬರಿ ಸೊಪ್ಪು ಮಾತ್ರ ಪಾಡೊಂದುಲ್ಲೆ ಎಲ್ಲ ಕಟ್ ಮಲ್ತನ ಕೊತ್ತಂಬರಿ ಸೊಪ್ಪು ನಿಂಚ ಫುಲ್ ಸ್ಪ್ರೆಡ್ ಮಲ್ತ್ ಪಾಡೋ ನೋಡಿ ಇಡೀಕ ಪಾಡೋ ನೋಡುವರ ಪುದೀನ ಲಾತ ಇತ್ತಂಡ ಎಲೆಯ ಕಟ್ ಮಲ್ತ ಏನು ಪಾಡೋನ್ಲೆ ನೆಕ್ಸ್ಟ್ ಇತ್ತ ಎಂಕ್ಲೆ ಬೇಯ್ಪದಿತ್ತತ್ತೆ ರೈಸ್ ಐನೆತ್ತ ಮಿತ್ತು ಪಾಡೋ ನೋಡು ಮುಕ್ಕಲ್ವಾಸಿ ಬೇಯ್ದಿತ್ತನ ರೈಸನ್ನು ಫುಲ್ ಸ್ಪ್ರೆಡ್ ಆವಡು ಆತೇನೆ ನಮ್ಮ ನೆತ್ತ ಮಿತ್ತು ಪಾಡೋ ನೋಡು ಏತು ಉಪ್ಪು ಬೇಯ್ಪದಿತ್ತ ಆತು ಉಪ್ಪುಲ ನೆತ್ತ ಮಿತ್ತು ಫುಲ್ ಮಸಾಲೆಗೆ ಕವರ್ ಆಪು ನಂಚ ನಮ್ಮ ಇಂಚ ಪಾಡೋ ನೋಡು ಪೂರನ್ ಉಪ್ಪುಲ ಪಾಡ್ದಾಯ್ ಬೊಕ್ಕ ಲಾಯ್ಕೈನ್ ಸ್ಪ್ರೆಡ್ ಮಲ್ತೊಂದ್ಲೆ ಇಂಚ ಫುಲ್ ಕವರ್ ಆಪುನಂಚ ಮಸಾಲೆ ಕವರ್ ಆಪುನಂಚ ಫುಲ್ ಸ್ಪ್ರೆಡ್ ಮಲ್ತೊಂದ್ಲೆ ನೆಕ್ಸ್ಟ್ ಇತ್ತೆ ನಮ್ಮ ಎಕಡೆ ಫ್ರೈ ಮಲ್ದಿತ್ತೇನೆ ಈರುಳ್ಳಿನ ಈ ನುಪ್ಪುದ ಮಿತ್ತು ಪಾಡೋ ನೋಡು ನಮ್ಮ ಅಂಚನೆ ನೆಕ್ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ ಏನು ಪುದೀನ ಸೊಪ್ಪು ಇಜ್ಜಿ ಖಾಲಿ ಕೊತ್ತಂಬರಿ ಸೊಪ್ಪು ಮಾತ್ರ ಪಾಡೋದಿಲ್ಲ ಈರುಳ್ಳಿ ತುಲೆ ಏತ್ ಲಾಯ್ಕ್ ತೋಜುಂಡು ನೆತ್ತಂಬತ್ತು ಪಾಡ್ನಾಗ ಕೇಸರಿದ ಲೆಕ್ಕನೆ ತೋಜುಂಡು ಐಕ್ಯಾನೆ ಕಡೆ ಈರುಳ್ಳಿ ಫ್ರೈ ಮಲ್ತಿತ್ತನ ಅರ್ಧ ಈರುಳ್ಳಿ ಕಡೆ ಮಸಾಲೆಗೆ ಅರ್ಧ ಈರುಳ್ಳಿ ನೆಕ್ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಮಿತ್ತು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ಪುದೀನ ಸೊಪ್ಪುಲ ಪಾಡೋಲಿ ನಿಕ್ಲು ಇತ್ತಣ ನಾನು ಪುದೀನ ಸೊಪ್ಪು ಇಜ್ಜಾನೆ ಸ್ವಂತದ್ದು ಕೊತ್ತಂಬರಿ ಸೊಪ್ಪು ಮಾತ್ರ ಪಾಡೋದಿಲ್ಲ ಕಿನ್ನೆ ಕಟ್ ಮಲ್ತು ಪಾಡಲೆ ಅಂಚನೆ ನೆಕ್ಸ್ಟ್ ನೆಕ್ಕಾನಿತ್ತೆ ಫುಡ್ ಕಲರ್ ಪಾಡೋದಿಲ್ಲ ಅವು ಆಪ್ಷನಲ್ ನಿಕ್ಲು ಬೋಡಿತ್ತಂಡ ಪಾಡೋದಿಲ್ಲ ಇಜ್ಜಿನ ತೊಂದರೆ ಇಜ್ಜಿ ನಾನು ಫುಡ್ ಕಲರ್ ಇತ್ತಡ ಅಂತ ತೂವರ ಲಾಯ್ಕ್ ತೋಜುನತೆ ಅಂಚ ಅದು ಪಾಡಿಯೇ ಏಪಲಾತೆ ನಮ್ಮ ಮಾಟಿಲ್ ಮಲ್ಪನಾಗ ಅವರ ಕಣ್ಣಿಗೆ ತೂವರ ಲಾಯ್ಕ ಅವಡಪ್ಪಗ ತಿನ್ಕಂದು ಮನಸ್ಸಾಪುಂಡು ಸೊ ಅಂಚಾದು ಬಟ್ ನಾನು ಅವಲೆ ತಿನ್ಪುಜ್ಜಿ ಜೋಕ್ಲೆಗೆ ಮಾತ್ರ ಮಲ್ತು ಕೊರೊಂದಿಪ್ಪನು ಓಕೆ ನೆತ್ತ ಮಿತ್ತ ಅಂಚನೆ ಚೂರು ನೆಯ್ಯಿ ಪಾಡೋನು ನಾನು ಒಂದು 2-3 ಚಮಚ ಕೂಡ ನೆಯ್ಯಿ ಪಾಡೋದಿಲ್ಲ ಸೈಡ್ಗೆ ನೆಯ್ಯಿ ಪಾಡೋನ ಹಿಡ್ದವರ ನನ್ನ ಟೇಸ್ಟ್ ಜಾಸ್ತಿ ಆಪುಂಡು ಅಂಚನೆ ಲಾಸ್ಟಿಗೆ ಕಸೂರಿ ಮೇತಿನ ಕೈಟೊಂತೆ ಮಲ್ತೊಂದು ಪೊಡಿ ಮಲ್ತೊಂಡು ಇಡೀಕ ಸ್ಪ್ರೆಡ್ ಮಲ್ತು ಪಾಡ್ಲೆ ಕಸೂರಿ ಮೇತಿ ಪಾಂಡ ಪರಿಮಳ ಅಂತೂ ಮಸ್ತ್ ಲಾಯ್ಕ್ ಬರ್ಪುಂಡು ಬಿರಿಯಾನಿದ ಇದಕ್ಕೋಸ್ಕರ ನೆಕ್ಸ್ಟ್ ನಮ್ಮ ನಿಂಚ ಬಾಯಿ ಮುಚ್ಚಿದ ಗಟ್ಟಿ ಒಂಜಿ 10 ನಿಮಿಷ ಪಂಡ 5-8 ನಿಮಿಷ ಜನ 10 ನಿಮಿಷ ಮೀಡಿಯಂ ಫ್ಲೇಮ್ಡ್ ನಮ್ಮನೇನು ಬೇಯರೆ ಬಿಡುಡು 10 ನಿಮಿಷ ಆಯ್ಬುಕದಾದ ಮಲ್ಪೊಡು ಪಂಡ ತುಲೆ ಇಂಚಿನ ಒಂಜಿ ತವದಿ ಒನ್ಲೆ ಬಡಲೆದ ಐತ ಮಿತ್ತು ನಮ್ಮ ಬಿರಿಯಾನಿ ನಿಂಚ ಬೇಯರ ದಿವೋಡು ಸಿಮ್ಮುಡು ದಿವೋಡು ಗೊತ್ತಾಣೆದು ಅದಕ್ಕೆ ಪಂಡ ನಮ್ಮ ಅಂಚನೆ ಡೈರೆಕ್ಟ್ ಅದು ಬೇಯರ ಉಂಡ ಅಡಿ ಪತ್ತುಂಡು ಸೊ ಅಂಚಾದು ಇಂಚ ತವದೀದು ನಮ್ಮ ಇಂಚ ಬೇಯ್ಡ ಅಡಿ ಪತ್ತುಜ್ಜಿ ಒಂಜಿ 5-10 ನಿಮಿಷ ನಮ್ಮ ಮೀಡಿಯಂ ಫ್ಲೇಮ್ಡ್ ಬೇಯರ ಬಿಡುಡು ಅವು ಆಯ್ಬುಕ ನೆಕ್ಸ್ಟ್ ಇಂಚ ತವನದೀದು ಎಲ್ಯ ಉರಿಟ್ಟು ಸಿಮ್ಮುಡು ನಮ್ಮನೆನ್ನು ಒಂಜಿ 20 ನಿಮಿಷ 30 ನಿಮಿಷ ನೆನ್ನು ಬೇಯರ ಬುಂಡ ಅಂಡು ಅಪ್ಪಗ ದಮ್ ಬಿರಿಯಾನಿದ ಲೆಕ್ಕನೆ ಅಪ್ಪುಂಡು ಗಟ್ಟಿ ಇಂಚ ಮುಚ್ಚಳ ಒಂಜಿ ದೀದು ತುಲಿಯನ್ ಮುಲು ಆಯ್ತು ಒಂಜಿ ಎಲ್ಯ ಹೋಲ್ ಉಂಡು ಐಕ್ಲ ಏನು ಟಿಶ್ಯೂ ಪೇಪರ್ನ ದಿವೊಂದುಲೆ ಅಪ್ಪಗ ದಾದ ಹಾಪುಂಡು ಬಣ್ಣ ದಮ್ ಬಿರಿಯಾನಿದ ಲೆಕ್ಕನೆ ಹಾಪುಂಡು ಒಂದು ನೆಕ್ಸ್ಟ್ ನಮ್ಮ 20-30 ನಿಮಿಷ ಇಂಚನೆ ಎಲ್ಯ ಉರಿಟನೇನು ಬೇಯರದಿಂದ ಆಂಡ್ ನಮ್ಮ ಎಗ್ ಬಿರಿಯಾನಿ ರೆಡಿ ಆಪುಂಡು ಮಸ್ತ್ ಟೇಸ್ಟಿ ಆದ್ಲೆ ಇಪ್ಪುಂಡು ತೂವರೆಲ್ಲ ಲಾಯ್ಕ್ ಇಪ್ಪುಂಡು ಖಂಡಿತ ನಿಕ್ಲವರ ಟ್ರೈ ಮನ್ಪ್ಲಿ ಇಲ್ಲ ಬಿರಿಯಾನಿ ದೀದು ಬತ್ತೆ ದಿಕ್ಕೇಳಿದೆ ಮೇಲೆ ಸಿಮ್ಮುಡುಂಡು ಒಂಜಿ 20 ನಿಮಿಷ ಅರ್ಧ ಗಂಟೆ ಅಂಚನೆ ಇಟ್ಕೊಳ್ಬೇಕು ಜೋಕ್ಲೇಂಡ್ ಇಟ್ಕೊಳ್ಬೇಕು ಹಚ್ಚು ನಕ್ಲೇನು ನೀವು ವಾಷಿಂಗ್ ಮಿಷಿನಿಗೆ ಇತ್ತೆ ಕುಂಟು ಪಾಡಿ ನನ್ನೆಲ್ಲ ಹೊರ ಅರ್ಧರ ಪಾಡೋಡು ಇನ್ನು ಅರ್ಧಿಜಿ ವಾಷಿಂಗ್ ಮಿಷಿನ್ ಪಾಡಿಯ ಬಾರ್ದನದಕ್ಕೆ ಉಂಡು ಜೋಕ್ಲಿನ ಪಾಪ ಒತ್ತಾಯ ಅವನಿತ್ತು ಅಂಚ ಮಲ್ತೀನಿ ಎಂಕೋಡೆ ಆತ ಸರ್ಪ್ರೈಸ್ ಕೊಡ್ತಾರೆ ಪಚ್ಚು ನಕ್ಲೆ ಪಾಪಕ್ಲೆ ದಾದಣ್ಣ ಮಲ್ತು ಕೊಡ್ತೀನಿ ಎಲ್ಲ ಮಲ್ಪು ಬಂದಿತ್ತೆ ಬಟ್ ಇನಿಯ ಮಲ್ತೆ ಮಕ್ಕಳು ಎಪ್ಪೊಡು ಆಯ್ಬುಕ್ಕ ಎಗ್ ಬಿರಿಯಾನಿ ಎಂಚಾತಿ ನನಗೆ ಗೊತ್ತಿದ್ದು ಅದಕ್ಕೆ ನನಗೆ ಟೇಸ್ಟ್ ತೀರ ಗೊತ್ತಿಜತ್ತ ಉಪ್ಪು ಎಂಚಾತುಂಡ ಅದಾದ ಗೊತ್ತಿಜ್ಜಿ ತೂವಡಕ್ಲೆ ಪರೋಡಾತಿ ಎಂಚಾತುಂಡು
ನಾನಂತೆ ಚೂರು ಬೇಳೆ ಉಂಡು ಇಂಕ ನನ್ನದಾದ ಭಜನ ತೆಕ್ಕೊಡು ಮಾಮಿಗೆ ನೀರು ಕಣಚ್ಚಿಕೊಡು ಚೂರು ಅಡಿಕ್ಕೊಡು ಪೂರ ಬೊಕ್ಕ ಬಿರಿಯಾನಿ ಇಂಚಾತು ನಿಂದು ನಿಕ್ಲಿಕ್ಕೆ ತೋಜವಯಾನ ಓಕೆನಾ ಲಾಯ್ಕ ಹಾಕೊಂಡು ಟ್ರೈ ಮನ್ಕ್ಲೆ ಓಕೆನಾ ಪೂರ ಪಂಡ್ಲೆ ಆಯ್ತು ಇಂಚ ಮಲ್ಪನ ಅಂದ್ರೆ ಮಲ್ತು ತೂಲೆ ನಿಕ್ಲು ಅಂಚನೆ ಸದ್ಯಕ್ಕೆ ಆಂಡೇನ ವ್ಲಾಗ್ ಪೂರ ಮುಗ್ಗಿಂಡು ನಾನು ಒಂಜಿ ಕಿವಿಯನ್ನೆಲ್ಲ ಇಯರಿಂಗ್ ಕನೆಕ್ಷನ್ ಎರಡು ವೀಡಿಯೋ ಮನ್ಪೇರೆ ಉಂಟು ಅವ ಬೊಕ್ಕ ಅಂತೆ ವೀಡಿಯೋಸ್ ಕಡಿಮೆಯನ್ನ ಓಕೆನಾ ಇತ್ತೇನೆ ಪನೊಂದಿಲ್ಲ ನಿಂತು ಡೈಲಿಗೆ ಏನು ಬರ್ತಕ್ಕದಾನೆ ವ್ಲಾಗ್ ಇದ್ದೀನಿ ಬೊಕ್ಕ ವೀಡಿಯೋ ಅಂತೆ ಕಡಿಮೆಯನ್ನ ಪಂಡ ವಾರಡೊಂಜಿ ರಡ್ಡಿಜಿಂದ ಮೂಜಿ ಇತ್ತುಂಡವಲ್ಲ ಪಾಡುವ ಹೆಚ್ಚಿಂದ ಇಜ್ಜಿ ಅದಕ್ಕೆ ಮನೆ ಇಂಕ ಜೋಕ್ಲೆಗ್ ಟೈಮ್ ಕೊರ್ರ ಒಂದು ಇಜ್ಜಿ ಯೂಟ್ಯೂಬ್ ಬಿಡುದಿಲ್ಲ ಮೇನ್ ಜೋಕ್ಲಿನ ಸೊ ಅಕ್ಲೆಗೆ ಇಂಕ ಟೈಮ್ ಕೊರೋಡು ಯೂಟ್ಯೂಬ್ ಏಪಾಂಡಲ ಕೂಡ ಸ್ಟಾರ್ಟ್ ಮನ್ಪುಲಿ ನಿಕ್ಲೆ ನೆನಪು ದಿವನ್ ವರತ್ತೆ ನಾನು ಅಂಚದು ತೂಕ ಮಲ್ಪುಜಿಂದೆ ಮನ್ಪುಜಿ ಬಟ್ ಏಪಾಂಡಲ ಹೊರ ಆದಾಂಡಲ ಪಿದೈ ಪಾರಿತ್ತಿನಪ್ಪು ನಿಕ್ಲೆಗೂ ವೀಡಿಯೋ ಮಲ್ತು ಪಾಡುವೆ ಅದಕ್ಕೆ ಪಂಡೆ ನನಗೆ ನೆನಪು ದಿವನ ಬೊಕ್ಕ ಮರತ್ತಾರಂಡ ಐಕೋಸ್ಕರ ಸತ್ಯ ಹನಿಗೋರ ಮೊಬೈಲ್ ಬೋರ್ಡಿಗೆ ಅಲ್ಲಿ ಅಲೆಕ್ ಶಾಲೆಡ್ ಕಾಂಪಿಟೇಷನ್ ಉಂಡು ಅಂತ ಇಂದ ಅದನ್ನು ತೂವರ ಮೊಬೈಲ್ ಬೋರ್ಡಲ್ಲಿ ಅಂಚ ಕೊರ್ಪೆ ಅಚ್ಚು ನಕ್ಲಿ ಒಂದು ಫೋನ್ ಮಲ್ಸಿದ್ದು ಕೊರ್ಪೆ ಬರ್ಡೇ ಸ್ಪೆಷಲ್ ಬಿರಿಯಾನಿ ರೆಡಿ ಆಂಡು ಹನಿನ ಬೈಡು ನೀರು ಬರೋದುಂಡು ಪರಿಮಳಿಂಚುಂಡು ಹನಿ ಪರಿಮಳ ಸಗತ್ತು ಬರೋದುಂಡು ಬಟ್ಟಲು ದಿನ ಕುದಿಸಿಲ್ಲ ರೆಡಿ ಆಂಡು ವೆಜ್ ಮಲ್ದಲ್ಲಿ ಇರ್ತದೆ ಚಗತ್ನ ಟೇಸ್ಟ್ ಮಸಾಲೆ ನಾಕತನ ಪಚ್ಚ ನನ್ನ ಲಿಪ್ಪು ಗಮ್ಮತ್ ಆಂಡತ್ತ ಪಚ್ಚು ನನಗೇನ್ಯ ರಿಜ್ಜಿ ಗಮ್ಮತ್ತು ಗಮ್ಮತ್ತು ಹೆಚ್ಚಾತಿಂಡಿ ಪರಿಮಳ ಎಂಕ್ಲು ಎಡ್ಡೆ ಹರ್ಕೊಂಡು ಟೇಸ್ಟ್ ಗೊತ್ತಿದ್ದು ಉಪ್ಪುಲ ತೂರ ಇಚ್ಚಿದಾಲೆ ಜಂಚನೆ ಬಂದಿಲ್ಲ ಈ ಬಂದದ ಅಕ್ಕಲೆ ಬಂದದ ಎಂಚಾಗ್ತದೆ ದಾದ ನಿಂಗುಂದಿಲ್ಲ ಪಂದ್ಯಲ್ಲ ಪೂಜಮ್ಮ ಎಂಚಾಗ್ತದೆ ಶೋಕ ಆಗ್ತಿದ್ದ ಕೃಷ್ಣ ಪಾಡೋಡೆ ಖಾರ ಇಜ್ಜವು ಆಂಡತ ಗಮ್ಮತ್ತು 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 ನನ್ನ ಗಮ್ಮತ್ತು ಇಜ್ಜಿ ನನ್ನ ಪಚ್ಚನ ಬರ್ತದೆ ಎಂಕ್ ವೆಜ್ ಬಿರಿಯಾನಿ ಮಲ್ತು ಹೊರಡು ಕಿನ್ನಿನ ಬರ್ತಡೆಗೆ ಇಜ್ಜಿ ಕಿನ್ನಿನ ಕೃಷ್ಣನ ಬರ್ತಡೆ ಗಮ್ಮತ್ತು ಮಲ್ತದ ಅಂಚೆ ಕಿನ್ನಿನ ಬರ್ತಡೆಗೆ ಇಜ್ಜಿ ಅದಕ್ಕೆ ಬಾಬಾ ಪಾಡೋಡೆ ಈಗ ದಾಲ ಬರ್ಚ ಚೂರು ತಿಂತುಲ ಬೊಲ್ದು ನುಪ್ಪು ತಿಂತುಲ ಬಾಯಿ ಕೊರ್ಪೆ ಬಾಯಿ ಕೊರ್ಪೆ ಡನ್ ಬಾಯಿ ಕೊರ್ಪೆ ಚೂರು ಎಕಡೆ ಬೊರ್ಚಿ ಬರೋದಿ ತಿನ್ನೋದಿಲ್ಲ ತಿನ್ನು ಮಂಗ ಅಹಮಲ್ಪು ಇತ್ತೆ ಬಂಜಿ ಫುಲ್ ಆಗ್ತದೆ ಪಂಡೆ ಬಿರಿಯಾನಿ ತಿನ್ನಾಗ ಇತ್ತೆ ಬಂಜಿ ಫುಲ್ ಆಗ್ತದೆ ತಿನ್ನೋದಿಲ್ಲ ಅಟ್ಟಾಪ್ಲು ಮೂಜಿ ತಿಂಡಿ ಗೋಳಿ ಬಜ್ಜೆ ఇక్కడ బిర్యానీ పాడని పడినా వచ్చాను ఇత్తదిಲ್ಲ ಮೂಜಿ ನಾಲ್ಕು ಗೋಳಿ ಬಜ್ಜೆ ತಿಂಡಿ ಜಾಗ ಏನಿ ಯಾನ್ ತಿನ್ನಾಗ ಆಸೆ ಆಯ್ನಿ ಯಾನ್ ತಿನ್ನೋದಿತ್ತ ಜಾಗ ಆಸೆ ಆಯ್ತು ತಮ್ಮ ಅಲ್ಲ ತುಳು ತುಳು ಇದು ವಿಡಿಯೋ ಮಾಡ್ತಾರೆ ಇದ್ರದ್ದು ಗ್ಯಾರಂಟಿ ಯಾವ ತಿಂದದಲ್ಲ ಅಂದು ಅದ್ರಲ್ಲ
ಲಾಸ್ಟ್ ಕೊಡಿ ಹಂಡಿನ ಬರ್ತಡೆ ಹನಿನ ಕಪ್ಪುಡು ಪೇರು ಬರೋದಿಲ್ಲ. ಫಸ್ಟ್ ಕೃಷ್ಣ ಆಲ್ರೆಡಿ ಆಯ್ನೆ ಬರ್ತೀನಿ. ಫಸ್ಟ್ ಯಾನ್ ಬರೋದಿಲ್ಲ. ಫಸ್ಟ್ ಉದ್ಘಾಟನೆ ಕೃಷ್ಣ ಮಲ್ತಿ ಹನಿ ಬತ್ತಿ ಕುಡ್ಲಿಕ್ಕೆ ಸ್ಕೂಲ್ ಹುಡುಗಮ್ಮ ಬರ್ತಾರ ಇಜ್ಜಿ ಖಂಡಿತ ಬರೋ ಕಾಫಿ ಪೂರ ಚಿತ್ತಿರು ಇದ್ರೆ 11 ಗಂಟೆ ಅಂಡೆ ಜನ ದಿಕ್ಕಿರ ಒಂದು ಚಿಪ್ಪುನು. ಓಕೆ ಪಣ್ಣ ಏಕಿನ್ಯವಳಾಗ್ಲು ಇಡೆಗೆ ಮುಗಿಪ್ಪೆ ಓಕೆನಾ. ಅಂಚನೆ ಮಸ್ತ್ ಜನ ವಿಶ್ ಬಂದರು. ಯೂಟ್ಯೂಬ್ಡು, ಇನ್ಸ್ಟಾಡು, ಎಫ್ಬಿಡು, ವಾಟ್ಸಪ್ಡು ಎಷ್ಟು ಜನ ಕಮೆಂಟ್ ಮಾಡಿದ್ರು. ಕಮೆಂಟ್ ತಿಂಗ್ ಮಸ್ತ್ ಖುಷಿ ಆಂಡು. ಯೂಟ್ಯೂಬ್ಲ ಮಸ್ತ್ ಜನ ಕಮೆಂಟ್ ಮಾಡಿದಾರೆ. ನಿನ್ನದು ಜನ ಕಮೆಂಟ್ ಮಲ್ಪಾರು, ವಿಶ್ ಮಲ್ಪಾರು ಪಂಡದು. ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ಮೋಕೆ ಇಂಚನೆ ಮೋಕೆ ಮಲ್ತೊಂದಿಪ್ಲೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ. ಇನಿ 5 ತಾರೀಕಿಗೆ ಭಾರತಕ್ಕೆ ಬಂದಿತ್ತೇರ ಅವ್ರ ಮಗಳನ್ನ ಬರ್ತ್ಡೇ ಉಂಡಿಗೆ ವಿಶ್ ಮನ್ಪ್ಲೆ ಪಂಡದು. ಸೊ ಭೂಮಿಕಾ ತಾರ್ನವ್ದಾರು ಪುಟ್ಟು ಪರ್ಬದ ಎಡ್ಡೆಪ್ಪು ಭೂಮಿಕಾ ಈರ್ನ ಡ್ರೀಮ್ ಪೂರ ನಿಜ ಆವಾಡು ಓಕೆನಾ. ಅಂಚನೆ ಜಮೀಲಾ ಪನ್ಪುನಾರ್ನ ಮಗನ ಬರ್ತ್ಡೇ ಇನಿ ಹಿಲಾಲ್ ಪಂಡದು. ಹ್ಯಾಪಿ ಬರ್ಡೇ ಹಿಲಾಲ್ ಬಾಬಾ. ಪುಟ್ಟು ಪರ್ಬದ ಎಡ್ಡೆಪ್ಪು ಇರಿಗೆ ಖುಷಿ ಆದಿಪ್ಪಲೆ. ನೆಕ್ಸ್ಟ್ ಬ್ಲಾಗ್ ಬಿಡೋದಕ್ಕೆ ಮಾತಾಡಲ್ಲ ಖುಷಿ ಆದಿಪ್ಪಲೆ. ಮಾತಾಡಲ್ಲ ಖುಷಿ ಒಳ್ಳೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾಡ್ತಾರೆ.